ಸತ್ಯಮೇವ ಜಯತೆ ಸತ್ಯೋಗೆ ಜಯತಿಕ್ಕೊಂಡು ಪಂಡಿತಯ್ಯರು ಸತ್ಯ ಹರಿಶ್ಚಂದ್ರೆ ಅನಾಯನ ಜೀವನ ಕಡಕಾನಗ ವಾಡೆ ಎತ್ತಿನಿ ಸ್ಮಶಾನ ಕಾಪುನಾಡ ಮುಟ್ಟ ಎತ್ತಿನಿ ಉಡಾದಿ ಜೋಕ್ಲನ್ನು ಮಾರಾಟ ಮರುನಾಡ ಮುಟ್ಟ ಎತ್ತಿನಿ ಸತ್ಯನು ನಂಬುದು ಸೈತೇ ಪೋಯಿ ನನ್ನೂರಿ ಮಲ್ಲ ಜನ ಇದ್ದೆ ಆಯ ಊರಿನಿ ಸಾರಿ ಧರ್ಮೋ ರಕ್ಷತಿ ರಕ್ಷಿತ ಬಂಡದಾದ ಧರ್ಮನು ಏನು ರಕ್ಷಣೆ ಮಲ್ಪರೋ ಅಗ್ಲೇನು ಧರ್ಮ ರಕ್ಷಣೆ ಮಲ್ಪುಂಡು ಆಂಡ ಆಯನ ಧರ್ಮ ರಕ್ಷಣೆ ಮಲ್ತಜಿ ಧರ್ಮ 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 ಅಂದು ಸಾರ್ದ ಪಂಡಿನ ಧರ್ಮರಾಯೇ ಧರ್ಮಗು ಕಾಟಿಗೆ ಪೋಯಿ ಅಂದಿಗೆ ಕೇಮಿಕೆರೆಂದು ಮಾತ್ರ ದಿಂತೆಗೆ ಬುಕ್ಕೋರಿನ ಚಕ್ರವರ್ತಿ ಸತ್ಯ ಧರ್ಮನು ರಡ್ಡನ್ನ ನಂಬಿಯೇ ಆಯೇ ಕುದುರೆ ಮೇಲೆ ಬೇರೆ ಉಂಟಿ ಅಯೋಧ್ಯೆ ಸ್ವಲ್ಪ ಅಯೋಧ್ಯೆ ನನಗೆ ಓಳಿಂದು ಗೊತ್ತಿದೆ ಕುದುರೆ ಮೇಲೆ ಉಪ್ಪಾಡಿ ಬಾವುರನೆಲ್ಲ ಕಾತದನೆ ಕಾತನ್ನೆ ಅಂತ ಯಾನಾಯ ಓಳುವವೇನ ಕಾತ ಬಂದು ನೀವು ಕೇಂದ್ರಿ ಅತ್ತು ಅವು ನಂಕ ಅಗತ್ಯ ಎಲ್ಲ ಇಚ್ಚಿ ಯಾನ ಪಂಡಿನ ಕಥಾ ಸಾರಾಂಶದಾನೆ ಇತ್ತು ಮೂಜಿ ನಂಕದಾದ ಅಗತ್ಯ ಕಾರಣ ಒಂದು ಹೆಚ್ಚಿನವು ನೆಟ್ಟು ನಮ್ಮ ತೆರಿಯೋಣಾಯಿನ ತಾತ್ಪರ್ಯ ಒಂಜೆ ಸತ್ಯ ಧರ್ಮನು ನಂಬುಣಾಯೇ ಸೈತು ಪೋವೆ ಈ ಕಾಲೋಡು ಸುಳ್ಳು ಆಚರಣೆಯರ ಆಚರಣೆ ಮಲ್ತಂದು ಬರ್ತೇನ ಆಯೇ ಬೆಲ್ಲ ತಿನ್ನುವೆ ಒಂಜಿ ಪಾತ್ರ ಕೇಂದ್ರ ಜನ ಸಾಲ ಮಾಡಿಯಾದರೂ ಬೆಲ್ಲ ತಿನ್ನು ಅಂದ ಅವು ನಮ್ಮನೆ ಕೊಡಲಿ ಕಲ್ಚಿ ಕೊಡೋ ಇಂಚಾನೆ 10 ಜನತ ತರ ಮಾಡಲಾವು ಎನ್ನ ತಾರೆ ಒರಿಯೋ 10 ಜನತ ಇಲ್ಲಿಗೆ ಸೋಬೂರ್ನಲಾವು ಎನ್ನ ಇಲ್ಲಿಗೆ ವರ್ಷ ಮಾಳಿಗೆ ಏರೋಡು ಇಂಚ ನಂಬುನ ನಾಡ ಇಂಚ ಬದುಕಣ ನಾಡ 4 ದಿನ 4 ಜನತ ಬಾಯಿಡಿದು ಎಡ್ಡೆ ಪಾತ್ರ ಕೇಳಿದು ಸಮಾಜದವರಿಗೆ ಗಣ್ಯ ವ್ಯಕ್ತಿ ಸಮಾಜದವರಿಗೆ ಪ್ರತಿಷ್ಠಿತ ವ್ಯಕ್ತಿ ಪಂಡಿತ ಪಂಪೆಯರ ಸಾಧ್ಯತೆ ಉಂಟು ಉದಾಹರಣೆ ಉದಾಹರಣೆ ಏನನ್ನ ಕ್ಲಾಯ್ದೆ ತೊಂದು ನೀನ ಬಣ್ಣತ್ಯ ಎನ್ನ ಉದಾಹರಣೆಯನ್ನ ಜೀವನ ತಾತ್ಪರ್ಯ ತೊಂದು ಊರುಡಿ ಎಲ್ಲ ಊರು ಆ ಊರು ನಮ್ಮ ಯಲನಾಡು ಕಾಬೆಟ್ಟ ಕಾಬೆಟ್ಟ ಈ ಯಲನಾಡ ಕಾಬೆಟ್ಟನ ಕಾಪುನಂಚಿನ ಹೊಣೆಗಾರಿಕೆ ಎಂಕೊಂಡು ತುಳುನಾಡು ಕಾಬೆಟ್ಟ ಹೊಂಡ ಆ ಊರಿಗೆ ಏರೆಗಳು ಗೊತ್ತಿಜ್ಜಿ ಏಳ್ನಾಡು ಹೊಂಡ ಏರೆಗಳು ಗೊತ್ತಿಜ್ಜಿ ಆಡ ಇದಕ್ಕೆ 10 ನಮನೆ ಅನ್ನ ಬಗ್ಗೆ ಭಾತರೊಂದುಂಡು ಎಂತ ಏಳ್ನಾಡ ರಸು ಕಾಬೆಟ್ಟ ಹೆಗಡೆ ಏಳ್ನಾಡ ರಸು ಕಾಬೆಟ್ಟ ಹೆಗಡೆ ಬರೀ ಪಿಲಿ ತಲೆ ಕೊತ್ತು ರಾಜನ ಪಿಲಿ ತಲೆ ಕಂದು ಬನ್ಪುರೇಟ್ಲ ರಡ್ಡ ಅರ್ಥೊಂದು ಒಂಜಿ ಅಭಿಮಾನದ ಬನ್ಪುರೇಟ್ ಅವು ಎನ್ನ ಎನ್ನ ಅಭಿಮಾನಿ ಏನನೇ ನಂಬುಣ ಯಾನು ಹೆಚ್ಚಿನ ಮಂತಲ್ಲ ಸೈ ಅವು ಅಂದೊಂದು ಒತ್ತನ್ನ ಅಗ್ಲು ಬನ್ಪೇ ಕಾಬೆಟ್ಟ ಹೆಗಡೆ ಬಂದು ಅವರು ಪಿಳಿತಲೇಕ ದಣಿಕಲು ಮಾತ್ರ ಸರಿ ಅವು ಇಂಚ ಮಾತೆರೆಲ್ಲ ಪೋರಿ ಪವನ ಅರ್ಥ ನನ್ನ ಕೆಲವೇರು ಬನ್ಪೇರು ನಂಜಿ ಮಚ್ಚರ ದಿಂದಿ ಉಡಾಳದಾಗ್ಲಿ ಅಗ್ಲಿಗೆ ಯಾರು ಅಡ್ಡೆ ಮಾಡ್ತಾರೆ ರಾಮಜಿ ಯಾರು ನಿತ್ತು ಬಾಬು ಜುಯರ್ ರಾಮಜಿ ಏರ್ನ ಏಳಿಗೆ ಎಲ್ಲ ಸೈಸ ನೀರು ಹಾಕ್ಬಿಡಿ ಅಕ್ಲಿ ಏನಾರು ಮಾಡ್ಬಿಡಿ ಉಂಟು ಎಂಚಾಗೆ ಕಾಬೇಟ ಹೆಗಡೆ ಬಂಡ
ಅವು ಪಿಲಿತ ಲೆಕ್ಕ ಜಾಣ ಅಗ್ಲ ಪನ್ಪುನ ಪಿಲಿ ಹೋವು ಬುಕ್ಕೊರಿಯನ ಪತ್ತದು ತಿನ್ಪುನ ಪಿಲಿ ಪಂಡಯ್ಯ ಅವನು ಬುಕ್ಕೊರಿಯನ ನೆತ್ತರು ಬರದೆ ಬದುಕುನ ಎಂದು ಅಗಲ ಅರ್ಥ ಅಂದಾಂಡ್ಲ ಇನ್ನು ಪನ್ಯಾರ ಹಾಕಲ್ಲ ಜನ ಯಾರು ಎತ್ತಿ ನಾನು ಮಾಡುದು ಮಗನ ನಮ್ಮ ಅಗ್ಲದ ಮಾಡುದು ಬದುಕುನಂತೆ ನಮ್ಮ ನಮ್ಗೆ ಮಾಡುದು ಬದುಕುನೆ ನಮ್ಮ ತಾಯಿ ನಮ್ಮ ಬದುಕುನ ಬುಕ್ಕರಿ ತೂದು ಕಲ್ತ ನೋಡು ಬೊಮ್ಮಣ್ಣ ದಣಿಕಿಲ್ಲ ಈ ಎನ್ನ ಲೆಕ್ಕಾಚಾರ ಈ ಎನ್ನ ಒಟ್ಟು ಬುಕ್ಕು ಯಾನು ಬರೆಪುನೇಟು ಅಂತ ಪಿಲ ಅದಾದ ಮಂಡಡಿ ಎತ್ತಲ ಜೀವನ ಮಂಟೆಡ್ ಗಂಟೆ ಆಟೆಡ್ ಓದಿರ ತೆರಿವುಚಿ ಕೂರ್ಸೋತಿಲ್ಲ ತೆರಿವುಚ ನಂಚತ್ತು ಆತಪ್ಪ ಆಪುಜಿ ನಂಕ ಲೇಜ ಆಪಿಜ್ಜಿ ಆಪಿಜ್ಜಿ ಆಪುಜಿ ಅವೇಕ ಬಾಡದು ನೀನು ಓದು ಎನ್ನ ಜೀವನಡಿ ಎನ್ನ ಸಂಪಾದನಡಿ ಎಂಚಿನ ಮಾತ ಉಂಡ ಅವೇನ ಪೂರ ಲೆಕ್ಕ ಪತ್ರ ನೀನು ಅರೆಪುನಿ ಲೆಕ್ಕಾಚಾರ ಕೆಲವು ದಿನ ಅಂಡು ನೀನಡ ಲೆಕ್ಕ ಕೇಳಂತ ಅಂದಂದು ಈ ನಿಂತ ಕೇಳು ನಮ್ಮ ಊರು ಕಪ್ಪ ಕೆಲವು ಜನರದ್ದು ಬರಿಯರುಂಡು ಸುಮಾರು ಬರೆಯರು ಕಪ್ಪ ಏರ್ನ ಬೈಜಿ ಏರ್ನ ಬರ್ತದೆ ಬೊಕ್ಕೊಂಜುಂಡು ಕೇಣಿ ಕೇಣಿದ ವಿಷಯ ಕೇಳುವನ ಅವು ಬನಿಯರು ಊರದಾಗಲೇ ಊರ ನಮ್ಮ ಬೇನಿಯರ ಮಾಡಿದ ಊರು ಬಿಡ್ದು ಕೊಡ್ತಾ ಕಂಡ ಕೊಡ್ತ ಏತೆ ಅರಸೋಳ್ನಾಗಲಿ ಏತು ಬಿಡ್ದು ಕೊಡ್ತಾರೆ ಬಡ ಮುಖ್ಯ ಆಯ್ತು ನಮ್ಮ ಜನ ನಮ್ಮ ರೈತರು ಬರಿಯೋರು ರೈತ ದೇಶದ ಬೆನ್ನೆಲುಬು ರೈತ ದುಡಿದಾರೆ ನಾವು ಕೂತು ಉಣ್ಣಬಹುದು ಅವಳು ಕೆಲ ಕುಳಂದೆ ಅವಳು ಇತ್ತು ಅಂಚ ರೈತರಗಳಿಗೆ ಬೋರ್ಡ್ ಬೋರ್ಡ್ ಆಪರೇಷನ್ ಸವಲತ್ತು ನಮ್ಮ ಕೊಡ್ಪ ಅನ್ನದು ಕೊಡ್ತ ಕೊಡ್ತ ಎಂದಿನಾಗೆ ಬೆನ್ನಿಯರಂತೂ ಭೂಮಿ ಬಿಡ್ತು ಕೊಡ್ತು ಆತೇರ ಬೆನ್ನಿ ಆಂಡ ಭೂಮಿ ಬಿಡ್ತು ಕೊಡ್ಪಲ್ಪ ನಮ್ಮ ಒಂಜಿ ನಿಬಂಧನೆ ಉಂಡು ಲೆಕ್ಕ ಎಂಚ ಊರುದ ಕ್ರಮ ಬರೀ ರೈತಾಗ ಏತ ಗೇಣಿ ಅರಮನೆಗೆ ಕೊರೋಳಿ ಇಂದು ಹೊಂಡ ಲೆಕ್ಕಾಚಾರ ಉಂಟು ಇನ್ನಡ ಒಂಜಿ ಲೆಕ್ಕ ಗೆಂಟ ನಿಕ್ಕೆ ಬೇತೆ ಬಂಡನ ಅರ್ಥ ಕೆಲವುದಕ್ಕೆ ಕೆಲವು ಬುಲೆಕ್ ಕೆಲವು ನಮನೆದ ಉಂಟು ಅಂಡ ಬುಲೆಟ್ ಕೆಲವು ದೀರ್ಘಾವಧಿ ಬುಲೆನು ಕೆಲವು ಅಲ್ಪಾವಧಿ ಬುಲೆನು ಅಲ್ಪಾವಧಿ ಬುಲೆ ಉಂಡ ಏನೋ ಇತ್ತೆ ಒಂಜಿ ನಮ ನಾಟಿ ಕೈ ಅರಿ ಭತ್ತ ಸಾಗುವಳಿ ಅವು ಒಂಜಿ ಉಂಟು ಅವು ಅಲ್ಪಾವಧಿ ಬುಲೆ ದಯ ಬಂಡ ವರ್ಷೋಡು ಮೂಜಿ ಸತ್ಯ ಅವು ಏನೇನು ಸುಗ್ಗಿ ಕೊಂಚ ಕೊಳಕ್ಕೆ ಆಯ್ರ ಕೊಂಚ ಆಪಡು ಅಂಚಿ ಏನೇನತ್ತು ಇಂಚಿ ಸುಗ್ಗಿಲತ್ತು ಮಧ್ಯೊಡೊಂಜಿ ಪಟ್ಲ ಬಿತ್ತು ಎಂದು ಈ ಹತ್ತ ಮುಡಿ ಪಾರ ಅನ್ನದ ಒಂಜಿ ಮುಡಿ ಕೇಳಿ ರೂಪಡು ಅರಸುನ ಬಂಡಾರು ಕೊರಡುದು ನೀ ಬಂದಾನೆ ಬಾಕಿ ದಿಕ್ಕಡಚ್ಚ ಅವು ಕ್ರಮ ಆಡನ ಮಂಚತ್ತು ನಮ್ಮ ಅರಮನೆ ವರಿಯೋಡು ನಮ್ಮ ಊರು ಸೀಮಂತವಾದ ವರಿಯೋಡು ಅವೇ ಕೊಡದು ಚನ್ನಕ್ಕಳಿಗೆ ಒಂಜಿ ನಮ್ಮ ನಿಬಂಧನೆ ಬಂತದ 10 ಮಡಿ ಮೇಲೆ ಐನು ನಿಗಿಲ ಜೀವಲ್ಲಿ ಐನು ನಂಕು ಅವೇನು 10 ಮಡಿ ಮೇಲೆ ಬಿಲ್ಲಿ ಐನು ಎಂಕ್ಲಿ ಐನು ನಿಕ್ಕದಿವಲ್ಲಿ ಐನೊಂದು ಕವಿತಿತ್ತೇನೆ ಅಂಚ ಗಂಡ ಅರ್ಧ ಆಗ್ಲಿಕ್ಕೆ ಅರ್ಧ ಅವಟ್ ಆಗ್ಲಿಗೆ ಎತ್ತು ತೊಂದರೆ ಆಗ್ಲಿಗೆ ಎತ್ತು ಬಂಗೊಂಡು ನಂಗೆ ಮುಖ್ಯ ಹತ್ತು ತಾಯೇ ನಮ್ಮ ಅರಮನೆ ಶ್ರೀಮಂತವಾಗಿ ಪೋಡು ದಯ ಬಂಡು ಊರ್ದಗಳಿಗೆ ತಾನೆಲ್ಲ ಕಷ್ಟ ಬರ್ತಂದ ಅವಕ್ಕೆ ತರೆ ಕೊರಡ ಇನ್ನು ಯಾನು ತುಳಗೆ ಊರದಾಗ ಬರ್ತಾರೆ ತಾಳೆ ಬರ್ತಾರೆ ನಷ್ಟ ಆ ನಷ್ಟನ್ನು ಭರಿಸವರ ಇನ್ನು ಏರು ಅಪಗಂಡ ಮೂಲ ಬಂಡವಾಳದಾದೊಂದು ಅವಕ್ಕೆ ಕೊಡದಿಂಚ ಮುಖಂದು ಲಾಭಾಂಶಡು ಒಂದು ಆಚರಣೆ ಒಂದು ಅಂಶ ಅವು ಅರಸ ಭಂಡಾರ ಕ್ರಮ ನಮ್ಮ ಅಂಚತ್ತು 10 ಲಾಭ ಬರಲೆ 10 ಬದಲ ಬರಲಿ ಐದು ಫಸ್ಟ್ ಇರ್ಲ 5 ಇಂಚು ಬರಲಿ 5 ನಿಕ್ಕಿ ಅಂಚ ಊರೆಟ್ಲ ಅರ್ಧ ಆಗ್ಲಿಕ್ಕೆ ಅರ್ಧ ನಕ್ಕ ಇಂಚ ಮತ್ತೊಂದುಲ್ಲ ಓವು ಬಣತ್ತಲ್ಲ ಅರ್ಧ ಎಂಕ್ಲೆಗೆ ಅರ್ಧ ನಿಕ್ಕಿ ಏರ್ನ ಏತ್ ಬೈತಿಂಡು ಏರ್ನ ಬಾಕಿ ಉಂಟು ಅವಿನ ಲೆಕ್ಕ ಮಾತ್ರ ಎಂಕ ಬೋಡು ಒಂಚೂರು ಪೂರ ಮತ್ತೊಂದು ದಾಯಬಂಡ ಒಂದು ಈರ್ನೊಂಜಿ ಕೋಡಿ ಗಂಟೆ ಐಕ್ ಬಡದು ಬರ್ಪುಣ ಬರ್ರೋಟೆ ಗೊತ್ತುಂಟ ಈ ಕೆಲವು ಜನಕ್ಕೆ ಬತ್ತಿ ಚಿನ್ನ ನಮ್ಮ ಬೆಚ್ಚ ಮುಟ್ಟವಳು ಅಂಚಾದ ಕೆಲವು ಕೋಡಿ ತಿರ್ತಿ ಕೊಟ್ಟು ಹೆಚ್ಚಿನ ಕೋಡ್ತಿದ್ದೇವರ್ಪು ಇತ್ತೆ ನಮ್ಮ ಸಾಮಂತರಲ್ಲಿ ಕೆಲವು ಜನ ಉಳ್ಳೇರು ಪುರ ವೈದ್ಯರ ಎಲಿಮಲೆ ಕಾರಣ ಎಲಿಮಲೆ ಕಾರಣ ಬರ್ತದೆ ಬರು ಆರು ಕೊರುವೆ ಎಲಿಮಲೆ ಕಾರಣ ಬರ್ತದೆ ನೇರಲ್ ಕಾರಣ ನೇರಲ್ ಕಾರಣ ಆರು ಊರು ತುಂಬ ಬರ್ತದೆ ಕೊಡ್ತು ಜೊತೆ
ಅವಳಂತ ಬೇರೆ ಅಂಚ ಕಡಾಣತ ಬತ್ತನತ ಅವು ಮನೆ ಬಕಾರ್ನ ವಾಮದ ಬದವದನ್ನ ಬರೋಂದಿತ್ತು ಎತ್ತು ನನ್ನ ಮಂಡ್ಯ ಪಂಜದಾರ್ನ ಬತ್ತದಿದ್ದು ಒಳ್ಳೆ ಬಲಿ ಬರುವುದಿಲ್ಲ ಕುಟುಂಬದ ಏರಿಯ ಪಂಜದಾರು ಕಿರಾಣಿ ನಮ್ಮ ಬಲಿ ಬರುತ್ತ ಬತ್ತದು ಎತ್ತದು ಹೊತ್ತು ಒಳ ಸುತ್ತು ಬರುವುದಿಲ್ಲ ಸುತ್ತು ಬರುತ್ತ ಉಪ್ಪ ಉಪ್ಪ ಚಾವಣಿ ಚಾವಣಿ ಸುತ್ತು ಬರುವ ಪ್ರಾಯ ಇತ್ತ ಸುತ್ತು ಬರ್ತದೆ ನಮ್ಮ ಈ ಪ್ರಾಯಣ ಪರ ಏತ್ತು ಸುತ್ತು ಬರ್ತದೆ ಅವಳ ಈಗ್ಲ ಆಡ್ನ ಅಮ್ಮಿರ್ಲ ಬತ್ತನ ಸುತ್ತು ಅಷ್ಟೇ ಅಂಕದರ್ಕದರ್ನ ಎತ್ತದು ಎತ್ತೋಡಿ ಕಡಿಮೆ ಅಂತ ಎತ್ತ ಕಾಣ್ತಿ ಅಂದ ಎತ್ತ ಅಂಚ ಸಾಧಾರಣ ಮಾತ ಅಂಕದರ್ಕದ ಏಪ ಎತ್ತಿದ್ದಿಲ್ಲ ಇನ್ನಿ ಎತ್ತು ಇನಿ ಎತ್ತವೆ ಇನಿ ಎತ್ತಾಗಿದ್ರೆ ನಮ್ಮ ಭತ್ತನ ಪೂರ ಕಟ್ತದೆ ಉಂಟು ನನ್ನೆತ್ತೆ ಗೋರಚ್ಚಿ ನೀರ ಬರ್ಪು ನೀರ ಕಟ್ಟದ ಗೋರಚ್ಚಿ ತಾನೆ ಅವು ಅವ ಆಗಿ ಬರ್ತೀನಿ ಹೆಚ್ಚಿನ ಆಂಡ ಪರ್ಪುಣ ಬರ್ತುಡು ಬರ್ಪು ಒಂಜಿ ನಾಲು ಸತಿ ಜನ ಕಡಪು ಹಿಡಿದು ಈಗ ನೋಡು ಅವನ ಭರ್ತಿ ಬಂದು ಪ್ರಾಯದಾಯ ಬರ್ಪುಣ ಕಾರಣ ಗಾತ್ರ ಆಯಗೊಂತ ಸಲಿಗೆ ಕೊರಿಯ ನಮ್ಮ ಮತ್ತೆ ಜನ ಹೊರ್ತು ಜನ ಬಿಸಿಯಾಗದ ಬೆಣ್ಣೆ ಕರಗ ಪರಬ ಗೊತ್ತೆ ಬೆಚ್ಚ ಉಂಟು ಬೊಮ್ಮಣ್ಣ ಓ ನೀರ ಬರ್ಬೇಕು ಬೋದು ಬರ ಓ ಪೆಂಡ ಬಿದ್ದಾಡಿ ಬೋಲಾಂಡ ಅವಳು ಸಮ್ಮನ ಉಂಟು ಮನ ಮಂಡದ ಕಣಪಟ್ಟಿ ಎತ್ತು ಕ್ಯಾನು ಮತ್ತೆ ದಟ್ಟಿದ್ದು ಮಾತಾರು ಕೇನಿ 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 ಕೊರಿಯಂದ ಕೊಳೋದು ಬಲ ಒಯ್ತೊಂದು ಬಲ ಕೊರಿಯಂದ ಕೊರ್ಚಂದ కొంచెం మూచి నెక్కరకు దాకు తెచ్చి దాయి ఇన్నమ్మ రాపుడ ఏరేన నెత్తిరు పడితే మళ్ళీ ఒక ఓటే ఈత సాపెత్తు దుకుతాయి ಬೋರಾಗಿ ನೆರೊಂದಿತ್ತು ಅన్ని ಕೊರಿಯಂಡ ಬೆತ್ತೊಂದು ಬರಿಯ ಕೊರ್ಚಂಡ ಒಯ್ತೊಂದು ಬರಿಯ ಕೂಡ ಬರುವ ನಾಲ್ಕು ಮುಗಿಪುಡು ಈ ಸುತ್ತು ಹತ್ರ ಬರುವ ಹೆಚ್ಚಿನ ಅವಸ್ಥೆ ಪ್ರಾಯದ
ನಿನಗೆ ನಾಚೆ ನಂಗೆ ಪೋಂದೆ ಉಪಾಯ ಇತ್ತು ಓರೋರು ಈ ತನಕ ಚಿತ್ರಾಡಿ ಬೀಸತ್ ಮಾಡ್ಕಂತದ್ದು ದಾಯ್ತಿಗೆ ಏರೇರು ನೆತ್ತೆರು ಇತ್ತದ ಮಲ್ಲೆ ತೀರ್ನ ದನಿಕಲ್ ಆಗಲು ಪ್ರಾಜೆಕ್ಟ್ಲೇ ನೆತ್ತೆ ಮಲ್ಪ ಒಂದು ಕೊರು ದೆತನು ಕೊರ್ರಂತಿ ದೆತನುಂದಿ ಕೊರ್ಪಣೆ ಕೂಡ ಬಟ್ಟೆ ಲೆಕ್ಕಟ್ಟಾರೆ ಉಜಿವೆ ಬಿಟ್ಟು ದಿಕ್ಕತ್ತೋಜು ಈ ಚೂರು ಬತ್ತೊಂದು ಓಡಿ ದಿಕ್ಕು ಆಯ್ತು ಬಾಯ್ ಪೋಂದೆ ಉಪಾಯ ಇತ್ತು ಇಂಚಾಲ ಬೇಲೆ ಚಿಂತದಾದ ನೀರ ಪಡ್ತು